ಓಕೆ. ಸೊ ಯಾನ್ಲ ಮೇರ್ಲ ಎನ್ನ ಈ ಹೊಸ ಗಾಡಿ ಹಿಡ್ಪೋಯ ಹೊಸ ಗಾಡಿ ಹಿಡ್ಪೋದು ಅರ್ಧ ಸಾದಿ ನನಗೆ ಅವು ಪೋದು ಪುರ ತೂದು ಬತ್ತ ಇಂಚಲ ಉಲೈ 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 ಪೋಯರೆ ಬಿರ ಬನ್ನಗ ಅಪ್ಪ ಇಂಚ ಮಿತ್ತು ಪುಣತ ಅಪ್ಪಗೊಂದು ಏರು ನೇಜ್ಯ ಐತ ಪಣ್ಣ ಒಂಜೊಂಜಿ ಮೋಡ್ ಉಂಡು. ಇಂಚಿನಪ್ಪ ಈಕೋ ಮೋಡ್ಗೆ, ಹೈಪರ್ ಮೋಡ್ಗೆ, ಸ್ಪೋರ್ಟ್ಸ್ ಮೋಡ್ಗೆ, ನಾರ್ಮಲ್ ಮೋಡ್ಗೆ ಇಂಚಿನ ಪುರ ಉಂಡು. ಮೇರು ಒತ್ತೊಂದುಲೇರು ಒಂದು ಬುರ್ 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 ಬರ್ಕೊಂಡು ಮಾರೆ ಗಾಡಿ ಹಿಡ್ದಕ್ಕ ಒಂಜಿ ಅಂಚಿಡ್ದು ಒಂಜಿ ರಟ್ಟು ಜವನೇರು ಬರ್ತೀರ ಅಕ್ಕಳು ತಿರ್ಬೋದು ದಾದಂಡೆ ಎಂಕ್ಲೈತೆ ಅನಿತಾ ಮೇಡಮ್ನ ಇಲ್ಲಾಗ ಬೈದ ಅಂಚ ಒಂದು ಬಾರಿ ಶೋಕು ಎಲ್ಲರೂ ಒಂಜಿ ಅಂಚ ನನ್ನ ಅಲ್ಲ ಮೇರೆಗೆ ಬಾರಿ ಖುಷಿ ಆತ ನನಪಿದೆ ಇಡು ಚೇರ್ ಮಾಡ್ದು ಕುಲ್ಲುದು ನೇರು ಕತೆಗೆ ಇತ್ತೆ ನೀ ಚಿತ್ರವಕ ಅನಿತಾ ಮೇಡಮ್ ನಂಗೆ ವಾರ್ತಲ್ಲ ಅಂದು ಎನ್ನ ಅಪ್ಪೆಲ್ಲ ಕೊಡಿಕಲ್ಲತ್ತ ನೀರರ ಕುಂದೆ ನಾನು ಜೊತೆ ಕೊಡ್ತೀನಿ ನೀರಿಗೆ ಎನ್ನ ಅಂಚಿನೇ ಮರಳಗುದಲ್ಲಿ ತುಲೆ ಎನ್ನೊಂಜಿ ರಡ್ ಫ್ಯಾನ್ಸ್ ಇಲ್ಲ ಯಾನ್ಲ ಮೂಲು ಕುಲೊಂದು ದೆತ್ತುಲೆ ಮೂಲು ದಾಲ ಹೆಜ್ಜಿಗೆ ತಿಂದ್ರೆ ಪೂರ ಖಾಲಿ ಆಯ್ತು ಎಂಗ್ಳು ಕತ್ತಲೆ ಬೈದ ಏತಿ ಹೇಳಿ ಒಂದು ಚಿತ್ರಾನ್ನ ಲೆಕ್ಕಲು ಗಿಫ್ಟ್. ಹೇ ಗೈಸ್, ನಮಸ್ತೆ ಮಾತ ಇಂಚೊಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇತ್ತೆ ಒಂಜಿ ಬಾರಿ ಒಂಜಿ ಅರ್ತಿದ ಪೂತಲ ಕಾಯೆ ವ್ಲಾಗ್ಡ್ ನನ್ನ ಒಂಜಿ ಜೂನ್ ಮುಟ್ಟ ಎನ್ನೊಂಜಿ ವ್ಲಾಗ್ ವಾರಡ್ ಒಂಜಿ 10 ನನ್ನ ರಡ್ಡು ಬರು ದಯಪಣ್ಣ ರಿಯಲ್ ಎಸ್ಟೇಟ್ ಅಂತ ಬಿಸಿ ಇಪ್ಪೇನು ಅಂಚ ಬಕ ಇತ್ತೆ ಸೀಸನ್ ಅತ್ತ ಇತ್ತೆ ಇನ್ವೆಸ್ಟಿಂಗ್ ಪೂರ ಮನ್ಪೆರೆ ಫಿನಾನ್ಷಿಯಲ್ ಇಯರ್ಲ ಒಂದೇ ಸೀಸನ್ ಹೆಚ್ಚಿನ ಕುಲು ಪುರ ಇಲ್ಲಿ ಪುರ ದೆತ್ತದ ಇನ್ವೆಸ್ಟ್ ಮನ್ಪುರ ಐಕ್ ರೆಂಟ್ ಪುರ ಪಾಡುವೆರ್ ಅಂಚ. ಸೊ ಐತನೇ ಒಂಜಿ ಒಂದೇ ಟ್ಯಾನ್ ಬಿಸಿ ಇಪ್ಪೇನು ಜೂನ್ ಹಿಡ್ದು ಬಕ್ಕ ಕೆಲೆಂಜಿದೇರ್ನ ಬೇಲೆನ್ನ ದಯಪಂಡ ಆತು ಒಂದು ಪೂಜಿ ರಿಯಲ್ ಎಸ್ಟೇಟ್ ಪೂರ ಆತು ಒಂದು ಪೂಜೆ ಎಂಕ್ಲೆಗ್ ವರ್ಕ್ ಪೂಜಿ ಅಪ್ಪಗೆ ಏನು ಇಲ್ಲಡಪ್ಪೆ ಅಪ್ಪಗ ಒಂಜ ಡೈಲಿ ವ್ಲಾಗ್ ಪಾಡ್ರಲ್ಲಿ ಅವ ಡೈಲಿ ಎನ್ನ ಮೊನ್ನೆ ತೂವೇರ ತಿಕ್ಕುಂಡಿಕ್ಲೆಗ್ ಅಪ್ಪಗ ಒಂತೆ ಮ್ಯಾನಿಫೆಸ್ಟೇಷನ್ ಪೂರ ಪಾಪ ತೋಜನ ಕಾಸು ತಿನ್ನಕ್ಲೆಗ್ ಎಂಚಲ ಕಾಸು ಕೊರ್ದು ಅಂಡಲ್ಲ ಪಾಪ ಕೇನೊಲಿ ಪನ್ ಕಾರಣ ಪಾಪ ತೋಜನ ಪಾಪದ ಕುಲೊಲ್ಲಿರು. ಸೊ ಎನ್ನಾಡ್ದು ಆಪಿನ ಒಂಜಿ ಎಲ್ಲಿ ಒಂಜಿ ಅಳಿಲು ಸೇವೆ ಒಂದು ಮ್ಯಾನಿಫೆಸ್ಟೇಷನ್ ಪಂಡಲ್ಲ ಪೂರೆಲ್ಲ ಗೊತ್ತಿತ್ತಿನಕುಲ್ಲ ಪನ್ಪುಜರ ಅಂಡ ಯಾನೊಂಜಿ ಕನಿಕರೋಡು ಮಾನವೀಯತೆ ದೃಷ್ಟಿಡು ಒಂಜಿ ಪಂದು ಕೊರೊಂದುಲ್ಲೆ ಅಂಚೆ ಪಾಪ ಎದೋ ಜನಕ್ಕೆ ಹೆಲ್ಪ್ ಆತನ್ಗೆ. ಸೊ ನಮಕೊಂಜಿ ದೇವರ್ನಲ್ಲ ಬ್ಲೆಸ್ಸಿಂಗ್ ಉಪ್ಪುನು ಅಂಚೆನೆ ಒಂಜಿ ನಿಖಲನ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪುನು ಅಂಚೆ ಜೂನ್ ನೋಡ್ದು ಬಕ್ಕ ಎನ್ನಿಕ್ಲೆಗ್ ಫುಲ್ ಫ್ರೀ ಆಪೇತ ಅಪಗ ಎನ್ನಿಕ್ಲೆಗ್ ಒಂಜೊಂಜಿ ಟೆಕ್ನಿಕ್ ಪಂದು ಕೊರ್ಪೇನು ಅಂಚ ಮಾತೆರೆಗ್ಲ ಎಡ್ಡೆ ಆವಡೊಂದು ಎನ್ನೊಂಜಿ ಆಶೆ ಅಂಚ ಅಂಚೆನೆ ಇನ್ನೊಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ನಕಲು ತಿಕ್ಕೊಂದುಲ್ಲೇರು ಇನ್ನೊಂಜಿ 2 ಜನ ತಿಕ್ಕೊಂದುಲ್ಲೇರು ಯಾನಿ ಪಂದಿತ್ತೆ ಎನ್ನೊಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮನ್ಪುನಾಗ ಅರೆಗು ಒಂಜಿ ಡ್ರೀಮ್ ಇತ್ತಿನಿಗೆ ಕಾರ್ ದೆಪ್ಪರೆ ಪಂಡದ ಅಂಚೆ ಆರೊಂಜಿ ಚಿತ್ರ ಮನ್ಪಿನಾರು ತಿಕ್ಕೊಂದುಲ್ಲೇರು ಅಂಚೆನೆ ಬಕ್ಕೊಂಜಿ ಅನಿತಾ ಮೇಡಮ್ ತಿಕ್ಕೊಂದುಲ್ಲೇರು ಆರು ಪಂದಿತ್ತೀರು ಅರ್ನ ಒಂಜಿ ಹೊಸತು ಇಲ್ಲದೆ ತೊಂದುಲ್ಲೇರಿಗೆ ಅಂಚೆ ನೆಕ್ಸ್ಟ್ ಮಂತ್ ಅರ್ನ ಇಲ್ಲೋ ಕೇಳು ಅಂಚ ಇಲ್ಲ ಒಂಜಿ ಬತ್ತು ತೂಲ ವಾಸ್ತು ತೂಲ ಇಂಚೊಂಡೊಂದು ತೂಲ ಅಂದು ಪಂಡದು ಪಂದಿತ್ತೀರು ಅಂಚೆ ಇನ್ನು ಯಾನೊಂಜಿ 2 ಜನ ಮೀಟ ಒಂದುಲ್ಲೆ ಅಂಚೆ ಇತ್ತೆ ಬಕ್ಕ ಶೆಕೆಲತ್ತ ಜಾಸ್ತಿ ಮೀದು ಬುರ ತರಿಕ್ ಬುರ ಮೀದು ಕುಲ್ದೆ ಇತ್ತೆ ದಿನೊಟ್ಟು ಏತು ಸಲ ಮೀಂಡಲ್ಲ ಯಾವ್ಜಿ ನೀರ್ದ ಟ್ಯಾಂಕ್ ಕುಲ್ಗಂದು ಹಾಪುಂಡು ಆತು ಶೆಕೆ ತಡೆಯರೆ ತಿರುಜಿ ಈ ಸಲ ಅಂತೂ ಬಕ್ಕಲ ಪಂಡ್ರೆ ಪೂಜೆ ಆತು ಶೆಕೆ ಉಂಡು ಅಂಚ ಶೆಕೆ ತಡೆ ಆಮೇಲೆ ನಮ್ಗೆ ಜಾಸ್ತಿ ಒಂದು ಬಾಜಿ ಅಲ್ಲತ್ತ ಬಡವಪುರ ಆತು ಪೂಜಿ ದಾಲ ತಿನ್ಪುನೇ ಬುಡ್ಚಿಂದ ಹಾಪುನು ಯಾನ್ ಜಾಸ್ತಿ ಬಾಜಿಯಲ್ಲಿ ಪರ್ಪುನು ಮಕ್ಕ ಕೊಜ್ಜಪ್ಪು ಈ ಟೈಮ್ ಕೊಜ್ಜಪ್ಪು ರಾಗಿದ ಬಕ್ಕ ಪದಿಂಗ್ಸಲ ಇದೆ ನೀರು ಪುರ ಪರನ್ನ ಮಸ್ತೆಡ್ಡೆ ತಂಪುಲ ಅಂಚ ಇತ್ತೆ ಬಯ್ಯದ ಟೈಮ್ ಅತ್ತ ಅಂಚೆ ಏನಿತ್ತು ಒಂಜಿ ಚಾಪರ ಒಂದುಲ್ಲೆ ಅಂಚ ಬೊಕ್ಕ ಅವನು ಈ ದೊಂಬುದ ಟೈಮ್ ಉಂಡತ ನಮ್ಮ ಸೈಟ್ ವಿಸಿಟ್ ಪೋನಕಲ್ಲ ಜೋರು ಎಂಕ ದೊಂಬುದ ಚುಟಿ ದೊಂಬುಗೊಂಡತ ಮೈಗ್ರೇನ್ ಸುರಾಪುನು ಮಧ್ಯಾಹ್ನ ಮುಟ್ಟಾರ ಪರಪ್ಪ ಕಾಣೆ ಬೇಗ ಪೋದು ಮಧ್ಯಾಹ್ನ ಮುಟ್ಟ ಬರ್ಪೆ ಮಕ್ಕ ಮಧ್ಯಾಹ್ನ ಇಬ್ಬ ಒಂಜಿ ಅನ್ನೊಂಜಿ ಹೆಚ್ಚಿನ ಕ್ಲೇಯನ್ನ ತೂದು ಪರ ಹ್ಯಾಬಿಟ್ ಮಧ್ಯಾಹ್ನ ಬರ್ತದ ಒಂಜಿ ಫುಲ್ಲು ಒಂಜಿ ಗಟ್ಟಿ ನಿದ್ರೆ ಒನ್ಪೆ 1 ಗಂಟೆದ ಬಕ್ಕ ಬಯ್ಯನ ಲಕ್ಕದು ಕೂಡ ಸೈಟ್ ವಿಸಿಟ್ ಪೋಪೆ ಬಯ್ಯ ನಿರೇಲ್ದ ಪೊರ್ತುಗೊಂತೆ ನಮ್ಗೆ ಸೈಟ್ ವಿಸಿಟ್ ಪರ ಖುಷಿ ಆಪು ನಿರೇಲು ಪುಣತ ಅಂಚ. ಸೊ ಇನ್ನೊಂಜಿ ಮೊಕ್ಲೊಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಎನ್ನ ಫ್ಯಾನ್ಸ್ ನಕ್ಲೆ ಇನ್ನೊಂಜಿ ತೂಪಿನೊಂಜಿ ಸಡಗರ ಅಂಚ ಅಕುಲ್ಲ ಮಸ್ತ್ ಎಕ್ಸೈಟ್ ಆದ ಉಲ್ಲೇರಿಗೆ ತೂಕ ಇನ್ನು ಇದಾದ ಪುರ ಆಪುಂಡು ಬಂಡದು ಅಂಚ ಇತ್ತೆ ತುಲಿ ಅನ್ನೊಂಜಿ ಚಾಪರೋ ಒಂದುಲ್ಲೆ ಚಾಲ ಚಕ್ಕುಲಿಲ್ಲ ತಿನ್ನೊಂದುಲ್ಲೆ ಜನ ಎಲ್ಲಿಯ ಮಗಕ್ಕೆ ಇಲ್ಲ ರೀತಿ ಕುಲ್ದು ಬೋರಾದುಪ್ಪೊಮ್ಮೆ
ಅಂಚ ಬಕ್ಕ ಮೇರ್ ಪ್ರಭಾ ಪನ್ಪಿನಾರ್ ಪಂಡೇರು ದಾದ ಗೊತ್ತುನಾ ಜೋಕುನೊಟ್ಟಿಗೆ ಕಾಮಿಡಿ ಆ್ಯಕ್ಟಿಂಗ್ ಎಲ್ಲಿಯೇ ಬರ್ಪೆ ಎಲ್ಲ ಬಿಚ್ಚು ಬರ್ತೆ ನಾನು ಎಲ್ಲಿಯೇ ಬರ್ಪೆ ಕಾಮಿಡಿ ಆ್ಯಕ್ಟಿಂಗ್ ಮಲ್ಲಯ್ಯ ಬರ್ಪಿ ಮಲ್ಲಯ್ಯ ಡಾನ್ಸಿಗೆ ಮಾತ್ರ ಇರು ಬಿಜ್ಜುವ ಮಲ್ಲಮ್ಮಗೆ ಬರ್ತೆ ಕಾಲೇಜಿದ್ದು ಅಂಚೆನೆ ಒಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಕುಸುಮ ಪೂಜಾರಿ ಪನ್ಪಿನಾರ್ನ ಎಲ್ಲ ಬರ್ಡೇಗೆ ಅಂಚ ಇರೆಗ್ ಪುಟ್ಟು ಬರ್ಬದ ಎಡ್ಡೆಪ್ಪುಲು ಅಂಚೆನೆ ಆ ಅಪ್ಪನ ಆಶೀರ್ವಾದ ಎಲ್ಲ ಇರೆಗ್ ಉಪ್ಪಡ್ ಪಂಡದು ಯಾನ್ಲ ಒಂಜಿ ಬ್ಲೆಸ್ಸಿಂಗ್ ಮನ್ಪುವೆ ಎಡ್ಡೆವಡು ಆಯುಷ ಆಯುರ ಆರೋಗ್ಯ ಕೊಡ್ತು ಕಾಪಾಡ ಪಂಡದು ಯಾನ್ಲ ಎನ್ನೊಂಜಿ ಮಿತ್ತೊಂಜಿ ಶೂಡಿ ಪೋಂಡು ಸೆಕೆ ಇತ್ತಂತ ಕುಜಲ್ ಬುಡ್ದಿತ್ತೆ ಕೂಡ ಮಿತ್ತು ಶೂಡಿ ಪೋಂಡು ಅಂಚ ಚಾಪರ್ ಒಂದಿಲ್ಲೆ ಬಯ್ಯದ ಪುಡ್ತೊಂಜಿ ಚಾಪರ್ಜಿನ ಎಂಚ ಆತ ಅಂಚೆನೆ ಬಕ್ಕೊಂಜಿ ಮ್ಯಾನಿಫೆಸ್ಟೇಷನ್ ಪಾಪ ಇತ್ತು ಜನ ಲೇಡೀಸ್ ನಕ್ಲು ಬಕ್ಕ ಅಂಚೆನೆ ಅಂಜುಕುಲ ಬಾಯ್ಸ್ ನಕ್ಲ ಬತ್ತದು ಪಾಪ ಯಾನ್ ಕೊಡ್ತಿನ ಟೆಕ್ನಿಕ್ನು ಮಂತೊಂದುಲೇರ್ಗೆ ಅಕ್ಲಿ ಗಡ್ಡೆ ಆತನ್ಗೆ ಅವ್ರಿಗೆ ಪಾಪ ಬ್ಲೆಸ್ಸಿಂಗ್ ಮಂತೆ ಮೇಡಮ್ ಇರಿಗೆ ನನಲ ತೆಡ್ಡೆ ಆಡ್ ಪಣ್ಣದು ಬಂಡಿ ಆ ಇವ್ರಿಗೆ ಪ್ರದೀಪ್ ಅನ್ಪುನೆ ಅಂಚ ಬಕ್ಕೊಂಜಿ ಜನದ ಅದು ಗೊತ್ತನ ಬತ್ತಿರು ಒಂಜಿ ಫಾಲಲ್ಲ ಕೊಡ್ತಿಜೀರು ಬತ್ತದು ಹಾಯ್ ಮೇಡಮ್ ಎನ್ನ ಒಂಜಿ ಮಗಲ ಒಂಜಿ ಪ್ರಪೋಸಲ್ ಆಯ್ರ ಒಂಜಿ ಟಿಪ್ಸ್ ಬಂದು ಕೊರ್ಲೇಂದು ಐ ಕ್ಯಾನ್ ಬಂದು ಎನ್ನ ಐಡಿನ್ ಫಾಲೋ ಮಂತದ್ದು ಕೊರ್ಲೇಂದು ಆಂಜನ ಸುದ್ದಿ ಹೆಜ್ಜಿ ಯಾನ್ ಬಂದು ಕೊರ್ಲೆ ಹೆಜ್ಜಿ ದಯ ಗೊತ್ತಲ್ಲ ಯಾನ್ ಮುರಣಿ ಪಂಡೆ ತುಲಿ ನಮ್ಮ ಒಂಜಿ ಜಾಸ್ತಿ ಎಡ್ಡೆ ಅಂಡಲಾಗೆ ಜನಕ್ಕೂ ನಮ್ಮನ್ನು ದುರುಪಯೋಗ ಮಂತ್ರಿರು ಆ ಒಂಜಿ ನಮ್ಮ ಎಡ್ಡೆದ ನಾನು ಇತ್ತೆ ಒಂಜಿ ಕೇರ್ನ ಸ್ಟೈಲ್ ಎಲ್ಲ ಬಾರಿ ಎಡ್ಡೆ ಎತ್ತಲು ಯಾನ ಹಿಡ್ದಕ್ಕ ಯಾನ್ ಪಂದಿತ್ತೆ ನಾ ಫಾಲೋ ಮಂತದ ಐಡಿ ಮಂತ್ಲಿ ಎಂತ ಹಾಕಲು ಕೇರ್ನ ಉಂದೆಟ್ಟು ಇತ್ತು ತುಲೆ ಇತ್ತು ಕೇರ್ನಾಗ ಯಾನ್ ಪಂದು ಕೊರ್ಪೆನತ ಫಾಲೋ ಮಂತ್ ಕೇನ್ ಇಟ್ಟು ದಾದ ಇಟ್ಟು ಕಾಸು ಬಪ್ಪುಂಡ ಇಜ್ಜಾತ ಐಡ್ದಕ್ಕ ಯಾನ್ ಐಕ್ ಆ ಜನಕ್ಕೆ ಪಂದಿಲ್ಲ ಕೊಡ್ತು ನಮ್ಮವ್ರಿಗೆ ಹೆಲ್ಪ್ ಮನ್ಪು ಗೊತ್ತಾನ ಹೆಲ್ಪ್ ಮನ್ಪುನಾಗ ಅಕ್ಕಲು ನಿಜವಾದ ಅವೇನೊಂಜಿ ಆತು ತಗ್ಗು ಬಗ್ಗದು ಕೇನೋಡು ಅಕ್ಕಲು ಒಂಜಿ ಕೇರ್ನ ಸ್ಟೈಲ್ ಅವಲ ಫಾಲೋ ಮನ್ಪಂದ ಕೇನಾಗ ನಮ್ಮಕ್ಲ ಒಂಜಿ ಒಂದು ಉಪ್ಪುಣೆತ ಐಕ್ ಯಾನ್ ಆ್ಯಟಿಟ್ಯೂಡ್ ದಕ್ಲೆಗೆ ಎನ್ನಲ್ಲ ಒಂಜಿ ಆ್ಯಟಿಟ್ಯೂಡ್ ಉಪ್ಪುಂಡೆ ಏರು ಪಾಪದಕ್ಕಲು ಸರೆಂಡರ್ ಆದ ಮಸ್ತ್ ಒಂದು ತಗ್ಗು ಬಗ್ಗದು ನಯ ವಿನಯಡ್ ಪಾತಿರ ಅಕ್ಲೆಗೆ ಯಾನ್ ಖಂಡಿತವಾದಲ ಒಂದು ಅನ್ಪೆ ಬಕ್ಕ ಆ್ಯಟಿಟ್ಯೂಡ್ ತೂಪಾರ ಬತ್ತು ನೋಡತ್ತ ಅಕ್ಲಿರ್ದು ರಡ್ಡು ಪಟ್ಟು ಜಾಸ್ತಿ ಎಂಡಲ್ಲ ಆ್ಯಟಿಟ್ಯೂಡು ಯಾನಂತೆ ನಿಕಳ ಕತೆ ಬಾತಿರ ಅಂದ್ರೆ ಮಸ್ತ್ ದಿನಾಂಡು ಇಜಿನ ಏಪಲ್ಲ ಕತೆಯನ್ನು ನಾಟಿಲ್ಕೊಂಡಿದ್ದೆ ಸ್ಟಾರ್ಟ್ ಆದ ಮುರಣಿದೊಂಜಿ ಕಾಮಿಡಿ ಒಂಜಿ ಸೀನ್ ಬಂಪೆ ಎಂಕೊಂಜಿ ಬಜ್ಪೇದೊಂಜಿ ಸೈಟ್ ವಿಸಿಟ್ ಪೋಯ್ರತ್ತು ನೋಕೆ ಸೊ ಯಾನ್ಲ ಮೇರ್ಲ ಎನ್ನ ಒಂಜಿ ಹೊಸ ಗಾಡಿ ಹೊಸ ಗಾಡಿ ಪೋದು ಅರ್ಧ ದಿನ ನನಗೆ ಅವು ಪೋದು ಪುರ ತೂದು ಬತ್ತ ಇಂಚಲ ಉಲೆ ಪೋಯ್ರೆ ಪಿರ ಬನ್ನಗ ಅಪ್ಪು ಇಂಚ ಮಿತ್ತು ಪುಣತ ಅಪ್ಪಗೊಂದು ಏರು ನೇಜ್ಯ ಐತ ಪಣ್ಣ ಒಂಜೊಂಜಿ ಮೋಡ್ ಉಂಡು ಎಂಚಿನಪ್ಪ ಈಕೋ ಮೋಡ್ಗೆ ಹೈಪರ್ ಮೋಡ್ಗೆ ಸ್ಪೋರ್ಟ್ಸ್ ಮೋಡ್ಗೆ ನಾರ್ಮಲ್ ಮೋಡ್ಗೆ ಎಂಚಿನ ಪುರ ಉಂಡು ಮೇರು ಒತ್ತೊಂದುಲೇರು ಒಂದು ಬುರ್ ಮಾರೆ ಗಾಡಿ ಐಡ್ದಕ್ಕ ಒಂಜಿ ಅಂಚಿಡ್ದು ಒಂಜಿ ರಡ್ಡು ಜವನೇರು ಬರ್ತೀರ ಅಕ್ಕಳು ತಿತ್ತುವುದು ದಾದಂಡಣ್ಣ ಅದು ಪಣ್ಣದು ಪಾಪ ತೂಲೆ ಮಾನವತೆ ದೃಷ್ಟಿ ಉಂಡು ಪಾಪ ಇತ್ತೆ ಪೂರೆಗ್ಲ ಇಂಚ ಬಲ್ತೊಂದಿರು ಆತನಾಗ ಮೇರ್ಪಂಡಿರ ಒಂದು ಗಾಡಿ ಪಿರ ಬರೋದು ಯಾನ್ ತೀರ ಕಿನ್ಕುಂದು ಸರ್ ಇಟ್ಟು ಕಿನ್ಕುಂದು ಈ ರತಿ ಬಂತೀನಿ ಈ ಗಾಡಿ ಇದೇ ತೊಂದರೆ ಪಣ್ಣದು ಯಾನೊಂದು ಆಕ್ಸೆಸ್ ಗಾಡಿ ಇಜಿನ ಐ ಕಾರೋನ್ ಮೀನಿ ಒಂದು ಹೈಫೈ ಮಾರದೆ ಗಾಡಿ ಬಕ್ಕ ನೆಟ್ಟು ಪೂರ ಫೆಸಿಲಿಟಿ ಉಂಡು ಪೆಟ್ರೋಲ್ ಹಣ 100 ಕಿಲೋಮೀಟರ್ ಪೋಪುಂಡು ಗೊತ್ತಾಂಡ ಇಂತ ನಿಗುಲೆನ್ನರ ಯಾನ್ ಗಾಡಿದ ಆ್ಯಡ್ ಕೊಡ್ತೀನಿ ಗಾಡಿದ ಆ್ಯಡ್ ಪುರ ದಾಲೇಜಿ ಆಕ್ಲ ಗಾಡಿಗೆ ನಮ್ಮದೇ ಆ್ಯಡ್ ಕೊಡ್ಬೇಕು ಆಣ ಯಾನ್ ಪನ್ಪಿನಿ ವಿಷಯ ಯಾನ್ ಮೇರೆ ಕಿನ್ಕೊಂಡಿತ್ತೆ ಯಾನ್ ಆಕ್ಸೆಸ್ ಇಜಿನ ಹೋಂಡಾ ಆಕ್ಟಿವ್ ಇದು ಆಯ್ತ ಅಂದು ಪಣ್ಣದು ಯಾಕೆ ಮೇರೆ ಪನ್ಪಿನಿ ತೂಲ 195 ಕಿಲೋಮೀಟರ್ ಮುಟ್ಟ ನಮಕ್ ಕಾಲು 5 ಗಂಟೆ ಚಾರ್ಜ್ ದಿನಾಂಡು ಬಕ್ಕ ಒಂಜಿ ನಮಕ್ ಓಡೆಗ್ಲ ಪೋಲಿ ಪೆಟ್ರೋಲ್ ಅಂಡ ಏತು ಕಾಸು ಪೋಪುಜ ನಮಕ್ ಸೈಟ್ ವಿಸಿಟ್ ಪುರ ಪೋಪು ನಕ್ಲೆ ಪುರ ಇಂಚಿನ ಎಲೆಕ್ಟ್ರಿಕ್ ಗಾಡಿ ಬೆಸ್ಟ್ ಏತು ಕಡೆಗ್ಲ ಪೋಲಿ ಪೆಟ್ರೋಲು ಗಡಿ ಪಾಡೋಡು ನಿಜಿ ಪೂರ ಬಂಡ್ಲೇರು ಅಂಚ ಐಡ್ದಕ್ಕ ಬಕ್ಕ ಅರ್ಧ ವಸಿ ಚಡವೇನು ಬಕ್ಕ ಎಂಕ್ಲು ಅಡ್ರೆಸ್ ಕೇಂಡ ಓಲಾ ಅಡ್ರೆಸ್ ಕೇನೊಂದು ಗೂಗಲ್ದ ಮ್ಯಾಪ್ ಪೋತಿನ್ ಮಾರೆ ಆ ಒಂಜಿ ಸೆಲ್ಲರ್ ಇಲ್ಲರತ ಆರು ಎಂಕ್ಲೆ ಒಂದು ಗೂಗಲ್ ಮ್ಯಾಪ್ ಕಡಪುರದು ಇತ್ತೇರು ಲೊಕೇಶನ್ ಈ ಗೂಗಲ್ ಮ್ಯಾಪ್ದ ಒಂದೇಟು ಮಿನಿ ಪೋಯಿನ ಅಕಲು ಬಕ ಒಂದು ಓಲೋಲು ಸಾಧಿ ತಪ್ಪು ಒಂದು ಈ ಒಂದೇಟು ರೈಟ್ ಗೂಗಲ್ ಮ್ಯಾಪ್ ಹೊರ ಲೆಫ್ಟ್ ಬೋಲೆ ಅನ್ಬಿ ಹೊರ ರೈಟ್ ಬೋಲೆ ಅನ್ಬಿ ಯಾನು ಲೆಫ್ಟ್ಗೆ ಅನ್ಬಿ ಮೇರೆ ಲೆಫ್ಟ್ ಕೊಡ್ಬಿನಿ ಒತ್ತೆ ಕೊಡ್ತಾ 5 ನಿಮಿಷನ ನೀವು ಒಂದು ರೈಟ್ ಬೋದು ರೈಟ್ ಅದಕ್ಕೆ ಮೇರೆ ಬಂದು ನಮ್ಮ ಮೊಬೈಲ್ ದಕ್ಕ ಮಾರಿದೆ ಇಂಚು ಸಾವು ಅಂಚಿಂಚಿ ಲೆಫ್ಟ್ ರೈಟ್ ಒಣ್ಣದು 20 ಕಿಲೋಮೀಟರ್ ದೂರ ಬೋತ ಮಾರ್ರೆ ಹಿಡ್ದಕ್ಕೆ ಲಾಸ್ಟಿಗೆ ಎಂಚೆಲ್ಲ ಪಿರ ಬರ್ತಂದು ಅವೇ ಬುರ್ ಗಾಡಿ ಪಿರ ಬರೋದು ಇತ್ತನದ ಆ ರಡ್ಡು ಜವನಿ ರಂಡಿರು ಅಣ್ಣಂದು ಗಾಡಿ ಪಿರ ಬರೋದು ಪಾಪ ಹಾಕಲು ಮಿತ್ತು ಬರ್ತದ ಮಂತಿರು ಐಡಕ್ಕೆ ಓಡಿ ಬೋಡಣ್ಣ ಅಂದು ಕೇಳಿರು ಮೇರ್ ಬಂಡಿರು ಮುಲ್ಪ ಒಂಜಿ ಊರದ ಪ್ಲೇಸ್ದ ಪುದರ್ ಬಂಡಿರು
ಅಂಚ ಬೊಕ್ಕ ಆಕುಲು ಪಾಪ ಪಂಡೇರು ಇಂಚ ಐಡ್ದಕ್ಕ ಕುಡೋನಿ ಗಾಡಿ ಪೋಡಗ ಕುಡೋನಿ ಮಿತ್ತು ಚಡಾವ್ ಮಾರೆ ಅವಳು ಕೂಡ ಬುರ್ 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 ಪಿರ ಬರೋದು ಅತನ ಒಂಜಿ ಕಣ ನಡಿದಿ ನಾಕು ಪೋ ನಿತ್ತಿರು ಎಂಕುಲು ಉಂತುದು ಯಾನ್ ಮೇರೆಗೆ ನೆರೋದಿಲ್ಲ ಅತನಾಗ ಹಾಕಲು ಲಡಾಯ ಇಂಚಿನಾನಂದು ರಪಕ್ಕ ಬರ್ತೀರಿ ಜತ್ ಗಾಡಿ ಹಿಡ್ದು ಬರ್ತೀರಿ ಬತ್ ದಾದಾಂಡಕ್ಕ ಅಂದ ಕೇಳಿರು ಅನ್ಪಣ್ಣೆ ದಾಲೆಜ್ಜಿ ಎಂಕುಲು ಒಂಜಿ ಗಾಡಿ ಪಿರ ಬರೋದು ಹೊಸ ಗಾಡಿ ಇಲ್ಲ ಒಂದು ಇಂಚಂದೆ ಗೊತ್ತುಜಿ ಮೋಡಿ ಇಂಚಂದ ಗೊತ್ತುಜಿ ಇನ್ನು ಹಿಡ್ದಕ್ಕೆ ಮೀರೊಂದಿನಿ ಶೇ ಯಾನ ದಯ ಬೈತೇನದಾದನ ಈ ಗುಡ್ಡೆ ಗಾಡಿ ಐಕದಕ್ಕ ನಿನ್ನ ಗೂಗಲ್ ಮ್ಯಾಪುಲ ಮಾರದೆ ಗೂಗಲ್ ಮ್ಯಾಪ್ ನಂಚಿ ದಕ್ಕಂದು ಐದಕ್ಕೆ ಹೆಂಗೆ ಕೊಂಚ ಮೇಟ್ ತೆಲ್ಕೆಲ್ಲ ತೆಲ್ಕನ ಮೇರೆಗೆ ಗ್ಯಾರಂಟಿ ಹೆಂಗೆ ಅಲ್ಪನೆ ಮಂಡಿಗೆ ಕುಟ್ಟಿಗಾಡಿ ಐಕ ಇಜ್ಜೆ ಪೊಯ್ಯಿ ಆಂಡಿ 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 ಏನು ಬಕ್ಕ ಎಂಚಲ ಹಾಕಲು ಬಂದಿರು ಎಂಕುಲು ಪಿರಾವಡು ನೂಕು ಅಣ್ಣ ಇರು ಮಿತ್ತುಕೊನಲ್ಲಿಂದ ಅಂಚೆ ಹಾಕಲು ಪಾಪ ನೂಕೊಂದು ಪೋಯರು ಯಾನ್ ಮಂಡಿ ಇರ್ನ ದಿಸೆಟೆ ಆತೀನಿ ಪೂರಲ್ಲ ಈರೈತೆ ಈ ಗಾಡಿ ಬೋರ್ಡನ್ನ ಬರ ಕಟ್ಟೊಂದು ಇತ್ತೀನಿ ಮೇರ್ಲ ಬಕ್ಕ ಎನ್ನ ಮಲ್ಲ ಮಗೆಲ್ಲ ಅಕುಲು ಪಣ್ಣ ಅಕುಲು ತೂದೆ ಲ್ಯಾಪ್ಟಾಪ್ ಓಪುರ ಗಾಡಿ ಎಡ್ಡೆ ಬೆನಿಫಿಟ್ ಉಂಡು ಎಡ್ಡೆ ವರ್ತ್ ಉಂಡು ಅವು ಪೂರ ತೂವೊಂದು ಇತ್ತೇರು ಅಕುಲು ಐತ ಫೀಚರ್ಸ್ದ ಬಗ್ಗೆ ಪೂರ ಅಕುಲು ಫಸ್ಟೇ ತೂವೊಂದಿರು ಎನ್ನ ರಡ್ಡು ಜೋಕುಲ್ಲ ಬಕ್ಕ ಮೇರ್ಲ ಅಂಚ ಐಕ ಬಕ್ಕ ಏನ್ ಪಂಡ ಈರೈತೆ ಪಂತಿನಿ ಒಂದೇ ಗಾಡಿ ದಿಪ್ಪುಗಾಂದು ಇತ್ತೆ ಈರ ಅನುಭವಿಸಲೇನು ಐಡದಕ್ಕ ಬಕ್ಕ ಪೋಯ ಅರ್ಧ ಸಾತಿ ಮಟ್ಟ ಪೋಯ ಐಡದಕ್ಕ ಬಕ್ಕ ಅಲ್ಪಾಡ್ದು ಬಕ್ಕ ಎಂಕುಲು ಕೂಡ ಶೋರೂಮ್ ಪೋಯ್ನಿ ಶೋರೂಮ್ ಪೋದು ಎತ್ತರದ ಇಂಚ ಅಪ್ಪು ಪುರ ಒಂದು ಅನ್ಕೊಂಡ ಇಂಚಿನ ಮೋಡು ದಿವಡು ದಾದ ಮನ್ಕೊಡು ಕೂಡ ಐಡ ಕೇಂದ್ರ ಬರ್ತೀನಿ ಐಡದಕ್ಕೆ ಕೇಂದ್ರ ಬತ್ತದಾಂಡು ಅಂಚಿನ ಕತೆ ಮಾರೆ ಒಂಜಿ ಗಾಡಿ ಇದ ಒಂಜಿ ಫೀಚರ್ಸ್ ಅಂಚೆ ಪುರ ಇತ್ತಿನ ಭಾರಿ ಕಷ್ಟ ಐಕೆ ಅನಿತೆ ನನ್ನಲ್ಲ ಯಾನು ಆ ಗಾಡಿ ನನ್ನಲ್ಲ ರೋಡು ಕನ್ನದಿಜೆ ಹಿಂಗೆ ಪೋಡಿಗೆ ನನ್ನಲ್ಲ ಒಂತ ಸ್ಟಡಿ ಅವಡು ಡಿಯೋಡ ಅಣ್ಣ ಸ್ಟಡಿ ಇರ್ಲೆತ್ತ 14 ವರ್ಷ ದಿಂಚಿ ಗಾಡಿ ಬಿಡೋದಿಲ್ಲತ್ತ ಅಣ್ಣ ಈ ಮುಂದೆತ್ತೊಂತ ಫೀಚರ್ಸ್ ಬೇತೆ ಬಕ್ಕ ಎತ್ತರಣ್ಣು ಸೀಟು ಭಾರಿ ಶೋಕು ಕಾರ್ಡ್ ಕೊಲ್ಲಿಲ್ಲ ಕಾಪುನು ಸಾಫ್ಟ್ ಸೀಟ್ ಅಂಚ ಬಕ್ಕ ಅವೇ ಬಕ್ಕೊಂಜಿ ಗೂಗಲ್ ಮ್ಯಾಪ್ ಉಂಡತ ಒಂಜಿ ವೇಳೆ ಗೂಗಲ್ ಮ್ಯಾಪ್ದ ನಮಗೆ ಗೊತ್ತಿಜಂದೆ ಕಾಡು ಮೇಡು ಪೋಂಡ ಗೋವಿಂದ ಓಲಾ ಒಂಜಿ ನೆಟ್ವರ್ಕ್ಲ ಇಜ್ಜಂದಿನ ಜಾಕೆಟ್ ಪೋಂಡ ಗೋವಿಂದ ಅವೇ ಯಾನು ನಿಕ್ಲೆಗ್ಲ ಪಂಡೆ ಪೋಪಿನಿ ಹೊರ ಲೊಕೇಶನ್ ಕಡಪುರಿರದ ಕರೆಂಟ್ ಲೊಕೇಶನ್ ನಮಕ್ ಗೊತ್ತಿಜಿನಂಡ ಒಂದು ಲೆಫ್ಟ್ ರೈಟ್ ಬತ್ತನ ಓಲೋಲ್ ಪೋಡಾವು ಎಂಕ ಅಂಚ ಯಾನು ಎನ್ನು ಒಂಜಿ 10 ಕಿಲೋಮೀಟರ್ 20 ಕಿಲೋಮೀಟರ್ ಮುಟ್ಟ ಸಾಧಿತತ್ತದು ಪೋತ ಲೆಫ್ಟ್ ರೈಟ್ ಅಂದು ಆ ಬಕ್ಕ ಇಂಕುಲು ಲಡೆ ಬಂದೊಂದೇ ಪಿರವನಾಗ ಮೇರ ನಿನ್ನ ಗೂಗಲ್ ಮ್ಯಾಪ್ ದಕ್ಕಿ ಹಂಚಿಂದು ಐಡ್ದ ಕ್ಯಾರ್ ಮಂಡೆ ದೇ ಒಂದೊಂಜಿ ಸೀನು ನೊಂಜಿ ಯಾನು ಬ್ಲಾಗ್ಡ್ ಬಾಡಿಡ ಜಾಗ್ರತೆ ಯಾರು ಮಂಡೆ ಒಂದೊಂದೇ ಮಕ್ಕರಿಗೆ ಇಕ್ಕ ಮಕ್ಕಳು ಒಂದು ಪಿರವಡು ನೂಕೊಂಡು ಅಂಚಿನ ಅವಸ್ಥೆ ಮಾರೆ ಓಕೆ ಒಂಜಿ 6 ಗಂಟೆಗೆ ಒಂಜಿ ಯಾಕ್ಲೆ ಮೀಟ ಪಯರಂಡು ಎಗ್ಗೊಂಜಿ ಪನ್ನಿ ಇನ್ಸಿಡೆಂಟ್ ಎನ್ನಗ ನಿಕ್ಲೆಗೆ ಒಂಜಿ ಶೇರ್ ಮಾಡ್ಬೇಕ ನಿಕ್ಕುಲ್ಲ ಎನ್ನೊಟ್ಟಿಗೆ ತೆಲಿಪ್ಲೆ ಎಂದು ಆಂಡ್ ರೆಡಿ ಆಯ್ತುಲೆ ಎನ್ನ ಫ್ಯಾನ್ಸ್ಗೆ ಮೀಟ ಇರ ಅಂಚನೆ ಒಂದೇ ಒಂಜಿ ಡ್ರೆಸ್ ಡೇ ಅನ್ನೊಂಜಿ ಶಾರ್ಟ್ಸ್ ಎಲ್ಲ ಮಂತೇನ ಕ್ಲಾಸಿಕಲ್ ಡಾನ್ಸ್ ಇಮ್ಮಿ ಅವು ಒಂಜಿ ಸಾಂಗ್ ಒಂಜಿ ಕ್ಲಾಸಿಕಲ್ ಟಚ್ ಕೊರ್ಕ ಅಂದಾಂಡು ಅಂಚೆ ಒಂಜಿ ಕ್ಲಾಸಿಕಲ್ ಟಚ್ ಕೊರ್ಗ ಒಂಜಿ ಡಾನ್ಸ್ ಮಂತೇನ ಭಾರಿ ಶೋಕದ ಒಂಜಿ ಸಾಂಗ್ ಅಂಚ ಇಲ್ಲು ಬೆಗರ್ದು ಪೋತೇನು ಅಂಚೆ ನಾನು ಬಿದೊಡೊಂದಿಲ್ಲ ಆಲ್ರೆಡಿ ಆತನು 6 ಗಂಟೆಗೆ ಮೀಟ ಪಂದಿತ್ತೆ ಅಂಚ ಎನ್ನೊಂಜಿ ಮಲ್ಲ ಮಗೆಲ್ಲ ಎನ್ನೊಟ್ಟಿಗೆ ಬರೋದಿಲ್ಲ ಅಂಚೆ ಎಂಗ್ಲು ಬಿದಾಡ್ನಿ ಮಲ್ಲ ಪೈ ತುಲೆ ಎಂಕ್ಲು ಇತ್ತೆ ಅನಿತಾ ಮೇಡಮ್ನ ಇಲ್ಲಾಗ ಬೈದ ಅಂಚ ಒಂದು ಭಾರಿ ಶೋಕುಂಡು ನೆಕ್ಸ್ಟ್ ಮಂತ್ ಇಲ್ಲೋ ಕೆಲಿಗೆ ಅಂಚ ಇಲ್ಲ ಅಡ್ಡಂಡು ಅಂಚ ಎನ್ನ ಅನಿತಾ ಮೇಡಮ್ ಅಂಚಿಗೆ ಹೋಗ್ತೀರು ಯಾರನ್ನ ಒಂದು ರೆಡ್ ಬೆಡ್ರೂಮ್ದ ಎಂಗಲ ಅನಿತಾ ಮೇಡಮ್ ಮೇರ ಯಾನ್ ಇಂಗೇಟ್ ರೆಕಾರ್ಡ್ ಮಾಡ್ತಂದ್ಲೆ ಇನ್ನು ಅಜ್ಜರಿಗೆ ಯಾನ್ ರೆಕಾರ್ಡ್ ಅನ್ಪುನಿ ಯೂಟ್ಯೂಬ್ಗೆ ಹಾಂ ಮೇರು ಇಂಚಿ ತಿರುಗಲಿ ಮೇರು ಏರ್ಪೋರ್ಟ್ ಇಂಚಿ ಕಮೆಂಟ್ಸ್ ಬರ್ತದೆ ಅನಿತಾ ಮೇಡಮ್ ಮೇರೆ ಏರ್ಪೋರ್ಟ್ ಏಪ ಪೋಯಿನ ತಿಂಗಳು ಶುರು ಮಂತದೇರು ತಿಕ್ಕೋಡು ಫೈನಲ್ ಯಾ ನೀನಿ ಬತ್ತೆ ಅಂಚ ಒಂಜಿ ಬಾರಿ ಶೋಕೊಂಡು ಇಲ್ಲು ಶೋಕೊಂಡು ಇತ್ತೆ ನೆಕ್ಸ್ಟ್ ಮಂತ್ ಇಲ್ಲೋ ಕೇಳಿಗೆ ಅಂಚ ಮೇರೋನಂಜಿ ದಿಕ್ಕೆ ಕುಡೊಂಜಿ ಅಂಚ ಬಾರಿ ಮೋಕೆ ಮನ್ಪೀರ ಅನ್ನೋದು ಅಂಚ ಯಾಪ ಪೋಯಿನ ತಿಂಗಳು ಶುರು ಮಂತದೇರು ತುಕನ ಒಂದೊಂಜಿ ತುಪ್ಪಾಗ ಮೇರ್ನ ಇಲ್ಲು ಶೋಕೊಂಡು ಇಲ್ಲಡ್ಡೆ ಲೈಟ್ ಒಂದು ಕೂಡ ಒಂಜಿ ಬೆಡ್ರೂಮು 2 ಬೆಡ್ರೂಮು ವಾರ್ಡ್ರೋಬ್ ಬಾರ್ದು ಸೆಮಿ ಫರ್ನಿಶ್ಡ್ ಅದು ನಿಕ್ಕಲೆ ಅಕ್ಲನೆ ಒಂದು ಏರಿಯಾ ಇಡ್ಡೆ ಉಂಡು ಆಣ ಒಂತೆ ದೂರ ಯಾನ ಈ ಒಂದೇ ಏರಿಯಾಗೆ ಫಸ್ಟ್ ಬುಕ್ ಮಾಡ್ತಾರೆ ಬರ್ತದೆ ಇತ್ತೆ ಅನ್ನು
ಪಕ್ಕ ಎಂಕ್ ರೋಡ್ ಪೂರ ತೂದು ದೊಡ್ಡ ಬಾತ್ರೂಮು. ದೊಡ್ಡ ಬಾತ್ರೂಮು, ದೊಡ್ಡ ಬೆಡ್ರೂಮ್, ಒಂಜಿ ಗ್ಯಾಲರಿ ತುಂಡಿ, ಗ್ಯಾಲರಿ ಒಂಜಿ ಗ್ಯಾಲರಿ ಕುಲಿ ಗ್ಯಾಲರಿ ಒಂಜಿ ಅಂಚನನ ಅಲ್ಲ ಮೇರೆಗೆ ಬಾರಿ ಖುಷಿ ಆತ ನನ್ನ ಪಿದೇಡು ಚಾರ್ ಬಾರ್ದು ಕುಲ್ಲುದು ನೇರು ಕತೆಗೆ ನನ್ನ ಮಾರ್ಗದ ಮರಿಡು ಇರಿಗೆ ರೋಡ್ ಸೈಡ್ ಅದ ನೆಟ್ ಸೀನರಿ ಬರ ಎಡ್ಡೆ ಉಂಡು ಶೋಕ್ ಉಂಡು ಅಂಚ ಇತ್ತೆ ಇನ್ನೊಂಜಿ ಕುಡೊಂಜಿ ಫ್ಯಾನ್ ಅಲ್ಪ ಕೊಂಜಿ ಕಾತೊಂದುಲ್ಲಿರು ಕೊಚ್ಚಿನ ಬೇಕಾರೆ ಸ್ವಲ್ಪ ಅಡೆಗೊಂಜಿ ಪೋಡು ಪೋಯತ ಆಂಡತ ಅಂಚ ನಾ ಮೇರು ಅಪರೂಪ ಕಮೆಂಟ್ಸ್ ಕಮ್ಮಿ ಪಾಡುನು ಆಂಡ ಹೆಂಗ್ ಕೇರ್ಲ ನೆರ್ನಾನಿ ಕಮೆಂಟ್ಸ್ ನೆರ್ನಾನಿ ಮೇರ್ ಬರ್ಪೀರಿ ಅಲ್ಲಿಗೆ ನೆರೊಚ್ಚಿ ಅಂದು ಇನ್ಸ್ಟಾಗ್ರಾಮ್ ಉಳ್ಳೇರಿ ನನ್ನ ಫ್ರೆಂಡ್ ಅದುಲ್ಲೇರು ಪೊಯ್ ನಾನು ಪಿದಡ್ಡೆ ಕುಡೊಂಜಿ ಅನ್ನೊಂಜಿ ಸಬ್ಸ್ಕ್ರೈಬರ್ ಅಂಚೆ ನನ್ನೊಂಜಿ ಫ್ಯಾನ್ ತಿಕ್ಕೀರು ಅಂಚ ಪಾಪ ವೆಯ್ಟ್ ಮಂದೆ ಮೇರೆಗೆ ನಾನು ಫಸ್ಟ್ ಕಾಲ್ ಮನ್ಪು ನಾನು ನಾಟ್ ರೀಚೇಬಲ್ ಬರೋದಿತ್ತು ಐದಕ್ಕ ಸೀದಾ ಅನಿತಾ ಮೇಡಮ್ ಇಲ್ಲ ಹೋದ ಅಲ್ಪ ಒಂಜಿ ವಾಸ್ತು ದುಡ್ಡು ಬತ್ತೆ ಅಂಚೆ ಕೊಚ್ಚಿನ ಬೇಕಾರಿ ಗೊತ್ತ ಅದಾಣಲ್ಲ ಒಂಜಿ ಬಂಜಿ ಬಾಡ್ಗ ಉಂಟು ಪಾಪ ಮೇರ್ನ ಡ್ಯೂಟಿ ಅದು ವರ್ಕಿಂಗ್ ಮಾತ್ರಾಗೆ ಅಂಚ ಇತ್ತೆ ಒಂಜಿ ಚಿತ್ರವಕ ಅನಿತಾ ಮೇಡಮ್ ನಂಗೆ ವಾರ್ತಲ್ಲ ಅಂದು ಎಲ್ಲ ಅಪ್ಪೆಲ್ಲ ಕೊಡಿಕಲ್ಲ ಸರ್ ತುಲೆ ಎನ್ನೊಂಜಿ ರಡ್ಡ್ ಫ್ಯಾನ್ಸ್ ಇಲ್ಲ ಯಾನ್ನ ಮೂಲು ಕುಲೊಂದು ತುಲೆ ಮೂಲು ದಾಲ ಹೆಜ್ಜಿಗೆ ತಿಂದ್ರೆ ಪೂರ ಖಾಲಿ ಆಯ್ತು ಎಂಗ್ಳು ಕತ್ತಲೆ ಒಯ್ದ ಏತು 7 ಗಂಟೆ ಒಯ್ದ ಕತ್ತಲೆ ಪೂರ ಖಾಲಿ ಹಾಂ ಸೊ ಆಗ್ಲಿದ್ದು ಅಂಚ ಭಾರಿ ಖುಷಿ ಅಂದು ಮಕ್ಳಿನ ಪೂರ ಮೀಟ್ ಆದು ಮತ್ತೆ ಫೋಟೋ ತೆಪ್ಪುನೊಂಜಿ ಸೆಷನ್ ಉಂಡು ಹಾಂ ಅನ್ನ ಮೂಗಾಲ ತಿಂದಿದ್ವಿ ಎಂಜಿನ ನೀರ ಫುಲ್ಲಿ ನಾನು ಎತ್ಕೊಳ್ತೀನಿ ನೀರಿಗೆ ಎನ್ನ ಅಂಚಿನ ಮರಗುದಲ್ಲಿ ಇಲ್ಲೇ ಒಂದು ಚಿತ್ರನ ಕೊಡೋ ಗಿಫ್ಟ್ ಶೋಕನ ಗಿಫ್ಟ್ ಹೆಂಚಿನ ಡ್ರೆಸ್ ಇದೆ ಇಲ್ಲೂ ಕೂಡ ಎನ್ನ ರೀಲ್ಸ್ ಬಾರ್ದು ತೂಕ ಥ್ಯಾಂಕ್ ಯು ಇಲ್ಲ ಏತು ಮೋಕೆದಿಲ್ಲ ಎಂಕೊಂದು ಗಿಫ್ಟ್ ಬರ್ತಿದ್ದಿಲ್ಲ ಅನಿತಾ ಮೇಡಮ್ ಎಲ್ಲ ಎಲ್ಲೋ ಭಾರಿ ಖುಷಿ ಅಂದ್ರೆ ಗಿಫ್ಟ್ ಕೊಡ್ಲಿಕ್ಕೆ ಖುಷಿಯಿಂದ ಆಗ್ತದೆ ಪಾಪ ನಾವು ಯಾಕೆ ಮೋಕೆಡ ಬೈದು ಫೋಟೋ ತೆಪ್ಪು ಬಲ ಫೋಟೋ ತೆಪ್ಪು ಆಂಡ್ ಎಂಗಲ ಪೂರ ತಿನ್ನದು ಪುರಾಂಡ್ ಎಂಗಲಂಜಿ ಚಿತ್ರಾಂಡಂಜಿ ಲೆಕ್ಕೊಡಂಜಿ ಗಿಫ್ಟ್ ದಿಕ್ಕುಂಡು ಬಾರಿ ಶೋಕುದ ಇತ್ತೆ ನನ್ನ ಒಂಜಿ ಶಾರ್ಟ್ಸ್ಗೆ ಪಾಡ್ದು ತೂರೋಡು ಅಂಚ ಇಂದೆ ತ್ರಿಮೂರ್ತಿ ನಕ್ಲು ಆಂಡ ಎಂಗ್ಲು ಕೊಡೋರು ಐಸ್ ಕ್ರೀಮ್ ತಿನ್ನೋಡು ಒಂದು ಯಾಯ್ಜಿ ಒಂದು ಎಲ್ಯ ಮಟ್ಟದ ನ್ಯಾಂಡ್ ಎಂಕ ಸಮಾಧಾನಲ್ಲಿ ಎಲ್ಯ ಮಟ್ಟಿಡಾಂಡ್ ಅಂಚ ಒಪ್ಪ ಅದಾದಿ ಪೂರ್ವರೆ ಅಂಚ ನನ್ನ ಒಂಜಿ ಇಲ್ಲ ಒಂಜಿ ಪಿದಾಡಿನಿ ಪಾಪ ಮೇರೊಂಜಿ ಏತು ಕೊಡ್ತು ಹಾಕುದಾರದ ಚಿತ್ರ ಅದಲ್ಲ ಪಂಡ್ರೆಂಡ ಅದ ಖುಷಿ ಅನ್ನದ ಕುಡರ ಇರ್ನ ಕಾರ್ ಒಟ್ಟಿಗೆ ತಿರ್ಗೆರೆ ಪೋಯಿ ಅತ ಕಾರೊಡಂಜಿ ಮೆರ್ನೊಂಜಿ ಕಾರೊಡಂಜಿ ತಿರ್ಗುನೊಂಜಿ ಪ್ರೋಗ್ರಾಮ್ ಕಾರ್ ಕಲ್ತಿದಾರ ಚಿತ್ರ ಅಂಚೆ ತುಲ ಎಂಕ್ಲೊಂಜಿ ತಿಂದದು ಪುರಾಂಡ್ ಓಡಿಗೆ ಸಿರಿಗೆರೆ ಮೂಲೆ ಒಂಜಿ ಸೊತ್ತದೆ ಇತ್ತೆ ಮೇರೆ ತಿರ್ಗ ಬಣ್ಣೊಂದುಲ್ಲೇರಿ ಇತ್ತೆ ಮೂಲೆ ಉಂತದು ತಿರ್ಗೋಡು ಮೇರೊಂಜಿ ಅಬತರಾಟ ಪಯರಂಡು ಬಣ್ಣೊಂದುಲ್ಲೇರಿ ಅಂಚ ಕೊಸ್ಸಿ ಆಂಡು ಜಾಲಿ ಆಂಡು ತುಲ ಇಕ್ಲೊಂಜಿ ಅಂದೆ ಕಟ್ಟೆ ಪೂಜೆ ಆಂಡು ನನ್ನ ಪಿದಾಡಿನಿ ಮಸ್ತ್ ಕೊಡ್ತಾಂಡು ಕೊಚ್ಚಿನ ಬೇಕಾರೆ ದುಡ್ಡೆ ಕತೆ ಮಾತಿರ್ದ ಅಂದು ಆಂಡ ಆರು ಅನಿತಾ ಮೇಡಮ್ ಪೋಯಿರು ಬಕ್ಕ ಒಂದು ಚಿತ್ರಣ ಮಾತಿರೋದು ಫುಲ್ಲಿನಿ ನನ್ನ ಪಿದಾಡಿನಿ ಒಂದೊಂಜಿ ನಾನೊಂಜಿ ರೀಲ್ಸ್ ಒಂಜಿ ಒಂದೇನೊಂಜಿ ಚಿತ್ರ ಕೊಡ್ತೀನಿ ಗಿಫ್ಟ್ ಮಾಡ್ದು ಒಂಜಿ ಡ್ಯಾನ್ಸ್ ಓಕೆ ಓಕೆ ಇಲ್ಲಾಗ ರೀಚ್ ಆಯ ಫ್ರೆಂಡ್ಸ್
ಅಂಚ ಬಕ್ಕ ರಡ್ಡು ಜನ ಮೀಟ್ ಅದು ಬಾರಿ ಖುಷಿ ಅಂಡ್ ಚಿತ್ರನ್ ಬಕ್ಕ ಅಂಚೆನೆ ಒಂಜಿ ಅನಿತಾ ಮೇಡಮ್ನ ಅಂಚ ಬಕ್ಕ ಚಿತ್ರ ಒಂಜಿ ಪನ್ನಗ ಒಂಜಿ ಪಂಡೇರು ಅವೆನ್ಕೆಂದು ಬಕ್ಕಲ ಖುಷಿ ಅಂಡ್ ಒಂಜಿ ಗ್ಲೂಕೊಂಡಿ ಪರ್ಲ ಕಾಂಡು ದಾದ ಗೊತ್ತುನ ಅಕ್ಕ ಈರು ವಿಡಿಯೋಡು ತೋರದೋಜರು ಆಂಡ ಫೇಸ್ ಟು ಫೇಸ್ ತುನಗ ಮೀಡಿಯಮ್ ಉಲ್ಲಾರಂದು ಪಂಡೇರು ಅಬ್ಬಾ ದೇವರ ಖುಷಿ ಅಂಡ್ ಎಂಕಿಜಿ ನನ್ನ ಯಾನ್ ಬೊಡ್ಡಿ ಬೊಡ್ಡಿ ಬೊಡ್ಡಿಂದು ಮಂಡ್ಯಡ ಅಚ್ಚಾಕದಿತ್ತು ಮೀಡಿಯಮ್ ಉಲ್ಲರಕ್ಕ ಅಂದು ಪಂಡೇರು ಅಂಚ ಚಿತ್ರ ಮಸ್ತ್ ಎಡ್ಡೆ ದೇಪಣ್ಣ ಪಾಪ ಎಂಡ ಒಂಜಿ ಇತ್ತೆ ಗುರ್ತಾದೆ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಅಂಚೆನೆ ಒಂಜಿ ಎನ್ನ ಫ್ಯಾನ್ ಅದು ರಡ್ಡು ತಿಂಗೊಲಾಂಡು ಐದು ಕಂಕ್ಲು ಇನ್ಸ್ಟಾಗ್ರಾಮ್ ಚಾಟಿಂಗ್ ಬಂತು ಓದಿತ್ತೆ ಏಪಲ ಬೊಕ್ಕ ಎನ್ನ ಮ್ಯಾನಿಫೆಸ್ಟೇಷನ್ ಅವರಿಗೆ ಫಾಲೋ ಮಂತದ್ದು ಮಸ್ತ್ ಎಡ್ಡೆ ಆತಂಗೆ ಅಂಚ ಅರೆಗೆ ಎಡ್ಡೆ ರಿಸಲ್ಟ್ ಎಲ್ಲ ಬೈದು ನಾವೇನೇ ನಾನು ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ದಿತ್ತೆ ನಿಕುಲು ತೂದು ಪರ ಚಿತ್ರ ಪಂಡದು ಅಂಚಿನ ಅನಿತಾ ಮೇಡಮ್ಲ ಅರೆಗ್ಲ ಮಸ್ತ್ ಖುಷಿ ಅಣ್ಣೆ ನಾನು ತೂದು ಬೊಕ್ಕ ಅರ್ನ ಇಲ್ಲೋ ಕೆಳಗ್ಲೆ ನಾನು ನೆಕ್ಸ್ಟ್ ಲೆಪ್ಪೆ ಬಂಡೆ ಅಂಚ ಅರ್ನ ಇಲ್ಲೆಲ್ಲ ತೂದು ಬತ್ತೆ ಅಂಚ ಇನ್ನಿ ಒಂಜಿ ಬಾರಿ ಖುಷಿ ಅಣ್ಣೆ ಇಂಕ ರಡ್ಡು ಜನ ಎಲ್ಲ ಮೀಟ್ ಆದ್ ಅಂಚ ಫಸ್ಟ್ ದ ಸಬ್ಸ್ಕ್ರೈಬರ್ ಬಗ್ಗೆ ನನ್ನ ಫ್ಯಾನ್ ಫಸ್ಟ್ ಅಮ್ಮನ ಗಿಫ್ಟ್ ಇತ್ತೀನಿ ಗಾಡಿದ ಗಿಫ್ಟ್ ಸೆಕೆಂಡ್ ಗಿಫ್ಟ್ ಸಬ್ಸ್ಕ್ರೈಬರ್ನಲ್ಲೇ ಕೊಡು ಚಿತ್ರನ ಸೆಕೆಂಡ್ ಗಿಫ್ಟ್ ಅಂಚ ಭಾರಿ ಖುಷಿ ಓಕೆ ಫ್ರೆಂಡ್ಸ್ ಫುಲ್ಲು ಟಯರ್ಡ್ ಆತನು ಪಣ ಅರ್ನ ಒಂದು ನಮ್ಮ ಅನಿತಾ ಮೇಡಮ್ನ ಇಲ್ಲು ಅಂತ ದೂರ ಉಂಡು ಟ್ರಾವೆಲಿಂಗ್ ಮಂತದೆ ಸಾಕಂಡು ಅಂಚ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮತ್ತೆ ಪುಚಿ ಅಂಚೆನೆ ಇರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.